ಪೂಜಾ ಪುಗನೆ ಎಂಗ್ಲ ಕತಾರ್ಡ್ ಇಂಡಿಯನ್ಸ್ ನೋ ಪೂಜೆ. ಯಾಕಲ್ಲ ಫಸ್ಟ್ ರೈಡ್ ಪೂಜಾ ಕದ ವಿತ್ ಫ್ರೆಂಡ್ಸ್ ಫ್ಯಾಮಿಲಿ. ಕತ್ತಾಲೆ. ಕತ್ತಲ ಲೈಟ್ ಲೈಟ್ ಇತ್ತ ಮಚ್ಚ ಕ್ಯಾಮರಾ ಬಾಸ ಎಲ್ಲ ದೋ ಬಾರಂಡು ಕೂಡ. ದಾಯೆಗ್ they? ಟಿಂಡಿಂಗ್ ಮಾಡ್ರೆ. ಎಲ್ಲ ಬೇಲೆಗೆ ಪೂಜಾರ. ಬಯ್ಯಾಗ 5 ಗಂಟೆ ಗಾಡಿ ಮಾಡೋದಲ್ಲ, ಪಸ ಗಾಡಿ ಫಾರಿನ್ ಗಾಡಿ ಮಾಡೋದು ನೋಡಿದಿ. ಜಾಲಿ. ಒಂಚ ಪೋಪುಂಡು ಗೊತ್ತಾಪುಜೆ. ತಾನೆ ಸ್ಟೇರಿಂಗ್ ಸೆಟ್ ಉಂಟು, ಈ ರೋಡ್ ಕೂಡ ಇರ್ತಾರೆ. ಲೈಸೆನ್ಸ್ ಮಾತ್ರ ಉಂಟು ಊರುಡು ಕಾರ್ದ ಕಲ್ಪನಾಗ ಮಾತ್ರ ಬಿಡ್ತೀನಿ ಐದ ಕೊಂಜಿ ಕಾರ್ಲ ಬಿಡ್ತಿದ್ದೆ. ಹ್ಮ್ ಅಪ್ಪಲೆ ಎಲ್ಲ ಕೂತ ಅಪ್ಪ ಹೋದುಂಟು ಗಾಡಿ. ಹ್ಮ್. ರೋಡ್ ಪೋಂದಿತ್ತು ನನಗೆ ಗೊತ್ತಾಪುಂಡು. ಏತ್ ಜಾಗ ಪೋಡಿತ್ತೆ. ಅದು ರೋಡ್ ಎತ್ತ ಊರಲ್ಲಿ. ಆಣ ಒಂದು ಜಾಗ. ಈ ಸಾಕದ ರೋಡ್ ಮಾತ್ರ, ಈ ಸಾಕದ ರೋಡ್ ರೋಡ್ ನನಂಚ ರೋಡ್ ರೋಡ್. ಆತಾತು ಮೂಲ ಗಾಡಿ ಇದ್ದು. ಗಾಡಿ ಗಾಡಿಲ ಬರಡೆ ಅಚರಾಡೆ ಮೇಲೆ. ಬಚ್ಚಿ ಬಚ್ಚಿ. ಬಚ್ಚಿ ಅಲ್ಲ. ಅಯ್ಯೋ. ಹಂಗಂಜಿ ಭಾರಿ ಆಸೆ ಆಯ್ತು ನಾನು ಬಡದಿಂಜಿ ಬಿಡೋಡು ಅಂತ. ಯಾ, ಫೈನಲಿ ಏನೋ ಮಾಡಿದ್ದು ಕಾರ್ ಉಟ್ಬಿಟ್ಟು. ಕಾರ್ ಬಿಡ್ಕೊಂಡು ಬರಲ್ಲ, ಒಂದು ಗೇರ್ ಪಾಡ್ನ ಇಜ್ಜತ್ತ, ಅವು ಬಾರಿ ಖುಷಿ. ಎಕ್ಸಲೇಟರ್ ಕಾರು ಅಂದಿತ್ತು ನಾನು ಪೋ ಒಂದು ತಲ್ಪ ಕೊಂಡುಂತ. ರಡ್ಡ್ ಟ್ರ್ಯಾಕ್ ದನ ರೂಟ್ ಅಂತ ಗೊತ್ತ ನೀರಿಗೆ. ಟ್ರ್ಯಾಕ್. ರಡ್ಡ್ ಲೈನ್ ತೋಜ, ರಡ್ಡ್ ಟ್ರ್ಯಾಕ್. ಒಂದು. ಐಟ್ ಒಂದು ಪಾರ್ಕ್ ಅಲ್ಪ ರೂಟ್. ಒಂದು. ಹ್ಮ್ ಅಲ್ಲೇ ಪಾರ್ಕಿಂಗ್ ಅವನ ಎಂಕಲ್ ಪಾರ್ಕಿಂಗ್ ಟ್ರೈನಿಂಗ್ ಅವನು. ಅಂಚಿ ವಾಡು ಗಾಡಿ ಗಾಡಿ ಅಂಚಿ ವಾಡು. ಹಾಂ, ಇತ್ತೆ ಸ್ಟ್ರೈಟ್ ಅಂಬಲೆ. ಹಾಂ, ಇತ್ತೆ ಸ್ಟಾಪ್, ಗಾಡಿ ಸ್ಟಾಪ್. ಎಸ್, ಗೇರ್. ಇತ್ತೆ. ಚೇಂಜ್ ಅನ್ಪಾಡು, ನ್ಯೂಟ್ರಲ್ ಮಾಡು. ನನ್ನ ಎದುರು ಅವು ನ್ಯೂಟ್ರಲ್ ಐದಕ್ಕ, ರಿವರ್ಸ್ ಐದಕ್ಕ, ಪಾರ್ಕಿಂಗ್. ಎಸ್, ಪಾರ್ಕಿಂಗ್ ಆಂಡ್. ಪಿರ ಬತ್ತನ್. ಪಿರ ಬತ್ತಿಂದ ಈಗ ನೂಪುಲೆ ಎದುರು. ಹಾಂ, ಎಸ್, ಪಾರ್ಕ್ ಅಂಡ್. ಹಾಂ, ಬಿಡ್ಲೆ ಏ ಚಾಟ್. ಶೋಕಾಂಡ್. ಫಸ್ಟ್. ಸ್ಮೂತ್ ಉಂಟು. ಎಸ್ ಅವರ್ ಗಾಡಿ ಬಂಡಿ. ಊರುಡು ಊರುಡು ಬ್ರೇಕ್ ಮಾತ್ರ ಇಂಚ ದೊಂಕೋಡು ಅಡಿ ಮುಠ. ಆನೆ ನಾನು ಕಲ್ತಿದ್ನ ಗಾಡಿ ಅಡಿ ಮುಠ ದೊಂಕೋಡಿತ್ತಾನೆ. ಎಕ್ಸಲೇಟರ್ ಕೊರಲ್ಲ ಅಂಚೇನೆ ಒಂದು ಶೋಕು ಒಂಚೂರು ಇಂಚ ಬತ್ತನ ಚೂರು ಅದೇ. ಅದೇ ಜಾಲಿ ಅವನು. ಗೊತ್ತಲ್ಲ ಇರಲ್ಲ ಹಾಕಿದೆ ಎಂಗಲ ಎಂಗಲ್ ನಟಲ್ಲ ಅವು ಅವನ ಪಪ್ಪನ ಬಾಲ್ಯದಲ್ಲ ಪಪ್ಪ. ಪಪ್ಪನ ಬಾಲದಲ್ಲ. ಮರ್ಯಾದೆ ಬರಲ್ಲ. ಅಪ್ಪ. ಅಮ್ಮಗಳ ಕೊರ್ಪುನ ಕೇತಂದೆ ಕೇತಲ್ಲ. ಜೋಜ್ ಮಂಪವಡೆ ಆ ಜೋಜ್. ಜೋಜೋ ಬಾಲೆ. ಆಯ್ತಾ? ಎಂಗ್ಲ ರಾತ್ರಿ ಒಂಜಿ ಲಾಂಗ್ ಡ್ರೈವ್, ಹೊಸ ಗಾಡಿ, ಲಾಂಗ್ ಡ್ರೈವ್. ಲಾಂಗ್ ಡ್ರೈವ್ ಪೋಯ್ತಿನ ಮೇರೆಗೆ ನೀನ್ ನಿದ್ರೆನೆ ಬರಂದು. ಫಸ್ಟ್ ಟೈಮ್ ಒಡೆಗಿಂದು ಲೊಕೇಶನ್ ಪಾಡಂದೆ ಪೋಪುಂಡ, ಸೀದಾ ಪೋಯಿ ಬಂದಲೇ ತಮ್ಮ ಒಡೆ ಪೋಪು ನಿಂದಿಜ್ಜಿ. ಇತ್ತ ಕಾಯ್ತ ಇಲ್ಲ ಕಾಯ್ತಾಡಲ್ಲ ಒಡೆಲ್ಲ ಹೋಗ್ತಿತ್ತು. ಲೇಟ್ ಆನು ಅಂತ. ಉಡಂದಿಲ್ಲ ಆತಿ ಬಡದಿನ ಗಾಡಿ ಬಂದು. ಅರೆ ಗೊಂಜಿ ಆನ್ ಗಾಡಿ ಬಿಡು, ಆನ್ ಗಾಡಿ ಬಿಡು ಅಂತ. ಯಾಕಂದ್ರೆ ಈ ಗಾಡಿ ಬಿಡು, ಈ ಗಾಡಿ ಬಿಡು. ಪೋಡಿಗೆ ಇತ್ತ ಬೊಜ್ಜ ಏಸ ಗೊಂಡುದಿಲ್ಲ ಪೋಡಿಗೆ ಏನೇ ಕೋಡಿನು. ಅತ್ತು ಮುಲ್ಪ ಬುಡ್ ಊರು ಡಾಂಡ ಏರ್ಲ ಬುಡಲ್ಲ ಅಲ್ಲ ಅಂತಾರೆ. ಮುಲ್ಪ ಪೂರ ಮಾತೆಗ್ಲ ರೂಲ್ಸ್ ಬರೋಜ ಆಂಡಲ. ಅಂಡಲ್ಲ ಜಾಲಿ ಅಣ್ಣ. ಆಂಡಲ ಗಾಡಿ ಬುಡಿಯ ಫೈನಲಿ ಅಂದು. ಊರು ಲೈಸೆನ್ಸ್ ಬಂದು ಕತಾಡ್ ಗಾಡಿ ಬಿಡ್ಸಿ. ಊರುಡೇನ ಲೈಸೆನ್ಸ್ ಆಯ್ಬೇಕು. ಓ ಗಾಡಿ ಎಲ್ಲ ಮುಟ್ಟುದಿಲ್ಲ ಅಜ್ಜಿ, ಬಿಡ್ತಿಲ್ಲ ಅಜ್ಜಿ. ರೋಡ್ ನಮ್ಮ ಇಲ್ಲ ಉಲ್ಲಾರ್ದ. ಮೂಲೆ ಉಲ್ಲ ಆಯ್ತಾ? ಅಲ್ಪ ಆಯ್ತದ ಗ್ರೌಂಡ್ ಉಲ್ಲ. ಗ್ರೌಂಡ್ ಅದೇ. ಅಂಚ ಮುಲ್ಪದೆ ಪೋಂಡ. ಪಕ್ಕಡೆ ನಮ್ಮ ವೈಲೇಷನ್ ಮನ್ಪರ ಬರ್ಲಿ ಅಪ್ಪಲ ಓಲ ರೂಲ್ಸ್. ಎಂಚ? ದಾಯ ಪಕ್ಕ ನಮ್ಮ ಬೇತ ದೇಶ ಬರ್ತದೆ ವೈಲೇಷನ್. ಎಂಕಲ್ ಒಂಜಿ ಲೈಸೆನ್ಸ್ ಅಂಪುಟ. ಐದಕ್ಕೆ ಆನು ಬುಡೊಂದೊಪ್ಪೆ ಗಾಡಿ ಸುಂಜ. ಇತ್ತ ಧೈರ್ಯ ಕಾರ್ ಊಟ ಕುಲ್ನಟ ಧೈರ್ಯ ನಿಜ್ಜಾಂಡ್. ಎಂಕ್ ಬಾರಿಗೆ ಆವಜ ಆತಕ್ಕೆ ಡ್ರೈವಿಂಗ್ ಕ್ಲಾಸ್ ಯಾವ ಒತ್ತಿಯ ಕೊಲ್ತು ಡ್ರೈವಿಂಗ್ ಬಂದಿನ ಪಂಡ ಅವಳು ಟೆಸ್ಟ್ ಕೊರ್ರೆಗ್. ಆ ಒಂಜಿ ತಿಗಲಂಜಿ ತಾಕೊಂದಿತ್ತನ ಆ ಪೊಲೀಸ್ ಮಾಮ ತೂವೊಂದು ಪೇರಂದು. ಇತ್ತೇ ಲಜ್ಜೆ. ಇತ್ತೇ. ಬಾಲೆ ಮಾತ್ರ ತಗೊಂಡಿತ್ತು. ಒಂದು ಐತೆ. ಪೊಲೀಸ್. ಎಂಚಿನ? ಟ್ರೈನರ್. ಟ್ರೈನರ್. ಇನ್ನಿತ ಟ್ರೈನರ್. ಇನ್ನಿತ ಟ್ರೈನರ್. ಏನ ಟ್ರೈನಿಂಗ್ ಎಂಚಾಂಡಿರ ಗಾಡಿ ಬಿಟ್ರೆ ಫೋಟಿ ಗಂಟೆ ಸುಲಭ ಅಂದ. ಸುಲಭ ಅಂತ. ಎಂಗ್ ಸ್ಟೇರಿಂಗ್ ಪೂರ ಗೊತ್ತಿತ್ತು ನಂಚ ಇರಾಗ ಬಂಗ ಆಯ್ತು. ಆಯ್ಕೆ ಓಕೆನಾ? ಇದನ್ನ ಗಾಡಿ ಒಂದೇತದ ಅಲ್ಪ ಅಲ್ಪ ಪೂರ. ಅಂದು. ಎಂಕ್ ಫಸ್ಟ್ ಕಾರ್ ಕಲ್ಪುನಗಲ ಎಂಗ್ ಸ್ಟೇರಿಂಗ್ ಗೊತ್ತಿದ್ದು ಆಡ. ಫಸ್ಟ್ ಕಾರ್ ಬುಡ್ರೆ ಕಲ್ಪುನಗಲ ಉಮೇರ್ ಗೊಲ್ದಿತ್ತೇರು. ಅಂದು. ಸ್ಟೇರಿಂಗ್ ಅಂತ ಗೊತ್ತೇ ಇಜ್ಜಿ ಒಂದು ಆರು. ಇದು ಅಲ್ಲ ಏರ್ಪಡ್ದು ನನ್ನ ಅಲ್ಲ ಕೊಂಡು ರೋಡ್. ಯಾ ಎಂಗಲ್ಲ ಸ್ಲೀಪ್ ಬಸ್ ಸ್ಲೀಪ್ ಆಯ್ತು. ನಮ್ಮ ಇನಿ ಒಂಜಿ ಲಾಂಗ್ ಡ್ರೈವ್ ರಾತ್ರಿ ಬೈದಿ ಬಕ. ಜಪ್ಪುಡೆ. ಅಂದ್ ಬಕ ನಿಕಲ್ ಮಾತೆಲ್ಲ ಕಾತೊಂದು ಉಪ್ಪಾರು ಎಂಕಲ್ನ ಕಾರಿಗೆ ಏತ್ ಕಾಸು ಕೊರಿಯಾ ಪಂದ್ ಅವೇನೆ ಕಡೋದಿಂಚಿ ಪನಿಯರೆಂಗ್ ಮರ ತಿತ್ತನು. ಐಕ್ ಇತ್ತೆ ಆರಡ ಪನ್ಪ ವ್ಯಾನು ಏತ್ ಕೊರಿಯಾ ಏನಕ್ಕೆ? Car the total amount 75,000 riyal, Qatari riyal. Qatari riyal 75,000 ಕೊರ್ತ ಒಂದು ಗಾಡಿಗೆ ನಮ್ಮ. ಎಲ್ಲ ಬಾಲೆ ಇದೆ ಬೋರ್ಡ್ಗೆ. ಪೋಲೆ ಇಂಡಿಯನ್ ರುಪೀಸ್ ಬೋಡಾಂಡ ನಿಖಿಲೆ ಕ್ಯಾಲ್ಕುಲೇಷನ್ ಬಂತು ತುಲೆ. ಓಕೆ, ಕತಾರಿ ರಿಯಲ್ ಬಂತೆ. ನೆಕ್ಸ್ಟ್ ಒಡೆ ಪೋಪುಂಡು ಒಂದು ಗೊತ್ತಿಜ್ಜಿ. ಇಲ್ಲಡೆ ಪೋಪುಂಡ ವ್ಲಾಗ್ ಮುಗಿಪ್ಪ ಬಕ್ಕ. ನಾನು ಅಂತ ಎದುರು ಪೋಯರ ಇತ್ತು ನವೀನಿ ಕಂಟಿನ್ಯೂ ಮನ್ಪೆ ಬಕ್ಕ ಬನ್ಪೆ. ಇತ್ತೆ ಬಾಬು ಜೊತೆಡವಂತ ಪೋಯರೊಪ್ಪು ಅರೆಗ್ ಎಂಕಲೇನು ಫಸ್ಟ್ ಕಾರ್ಡ್, ಹೊಸ ಕಾರ್ಡ್ ಫಸ್ಟ್ ಲಾಂಗ್ ಡ್ರೈವ್ ತಂಪೋಡು ಬಂದ ಆಸೆ. ಅಂಚ ಎಂಕಲೇನೆಲ್ಲ ತಂಬೋಡಿಗೆ ಫಸ್ಟ್. ಅಂಚ ಎಂಕಲಿನಿ ಎಂಕಲಿತ್ತ ರಾತ್ರಿಗೆ ಒಂಜಿ ಇಲ್ಲದ ಬರಿಟಾರ್ನ ಫ್ರೆಂಡ್ನ ಮಗನ ಬರ್ಡೇ ಇತ್ತು. ಅಲ್ಪ ಬರ್ಡೇ ಸೆಲೆಬ್ರೇಷನ್ ಇತ್ತು. ಅಲ್ಪ ಸೆಲೆಬ್ರೇಷನ್ ಪೋದು ಅಕಲ್ ಹೋಟೆಲ್ಗಳೇ ತಂಪೋಯರು. ಅಲ್ಪ ದೋಸೆ ತಿಂದದ್ದು ನಮ್ಮ ಸೀದಾ ಇಡ ಬತ್ತೀನಿ. ಬಾಬುಗು ಮಂದಿರಿ ಪೂರ ಬತ್ತ ಒಂದು ಬೈದು ನಾ ಜೊತ್ತೆಡ ಜಪ್ಪಾಡು ಅಂದು. ಎಂಕಲಗಿನಿ ತಿರ್ಗ್ಯಾರ ರಾತ್ರಿ ಜಾಲಿ ರೈಟ್ ಇತ್ತೆ. ಎಂಕಲ್ ಒಡೆ ಬಾಬುನಿ? ಕಾರ್ನಿಶ್ ಆದ ಮರೀನ ಆದ ಬರ್ಬೋದು ಜಪ್ಪರಿಜ್ಜಿ ಆರಡ ತಿರ್ಕೆರಿ. ಎಂಕ ಮುಲ್ಪ ಇನಿ ಒಂಜಿ ಖುಷಿ. ಎಂಗ್ಲಿಂಚಿ ನಾಯಿ ಬೇಡಿ ಅಲ್ಲ ಬಾಬಲ ಮುಲ್ಪ ಕುಲ್ಲರಿಜ್ಜಿ ಎದುರು ಕುಲ್ಲರಿಜ್ಜಿ. ಮುಲ್ಪ ಪಿರಾಡೆ ಕುಲ್ಲರು ಒಂದು ಕಾರಡು ಪಿರಾಡು ಸೀಟನ್ನು ಬೆಡ್ ಲಕ ಮನ್ಪೊಲಿ. ಬಾಬು ಜತ್ತೆ ಬೆಡ್ ಲಕ ಮಂದಿನ ಮಂದಿರ ಪೂರ ಪತ ಹೋಯ್ದನು ಪಾಟ್ನಿ ಚಪ್ಪು ಬೆಡ್ ಲಕ ಮಂದಿನ ಪಿರಾವತ ಬೆಡ್ ಸೀಟನ್ನು. ಬಾಬು ಜೋಗ ಜೈತೆ ಆಗ್ಲ ಆರಾಮ ಇಲ್ಲಾಡ್ ಜೈದಿಲಕ ನಿಂಡು ಬೆಡ್ ಆರಾಮ ಜೈದೆ. ತೆಂಕು ನನ್ನ ಇಟ್ಟೆ ಬಾಬು ಜೊತೆ ಎದುರು ಬತ್ತು ಕುಲ್ಲಲ್ಲಿ. ಎಂಕ್ ಆಸೆ ಮುಲ್ಪ ಬಾಮೇರ್ನೊಟ್ಟಿಗೆ ಎದುರು ಕುಲ್ಲ ಇತ್ತು ದಿನ. ಅಲ್ಪ ನಿಲ್ಲದ ಅಲ್ಪ ಪೋಂದಿತ್ತು ಅಂಗಡಿಗೆ ಪೋನ ಪುರ. ನಾನು ಇಂಚಿ ಬನ್ನ ಪುರ ಬರ್ರೆ ಆಪುಜಿ. ಅಲ್ಪ ಅಲ್ಪ ಕ್ಯಾಮರಾ ಪೂರ. Thank you. ಕಾರ್ ಶೋಕ್ ಬಿಡಿಯಾಗ ನಾನೆಲ್ಲ ಮಸ್ತ್ ಕಾಲ್ಪೋಡು ಖಾಲಿ ರೋಡ್ ಲೆಕ್ಕದ ಜೊಂಜಿ ಗಾಡಿ ಪೋವೊಂದುಂಡು ಅಣ್ಣ ಇಂಕ್ ಪಿದಾಡಿನ ಲೇಟ್ ಆಂಡ್ ನಿಜನಂಗಲ ಕಡೆ ಬೈತ್ವ ಬೇಗ ಪೋಪ ನಮ್ಮ ಪಿದಾಡ್ರೆ ಅಣ್ಣಗ ಅಕ್ಲು ಬನ್ನಿ ಬೊಕ ಒಣಸ್ ಪೋಯಿ ಒಣಸ್ದಲ್ಲ ಪ್ಲಾನ್ ಇಜ್ಜ ಕೂಡ ಒಣಸ್ ಚಾ ಬಾಲೆಗೊಂಜಿ ಗಿಫ್ಟ್ ತತ್ತಂತ ಬಡ್ಡೆ ಅಲ್ತ ವೀಡಿಯೋದ ಪೆರೆ ನೆನಪಿಚ್ಚಿ ಒಂಜಿ ಶೋಕದ ಒಂಜಿ ಜೀಪ್ ಮಲ್ಲ ಟೈಪ್ ಜೀಪ್ ತತ್ತಂತ ಬಾರಿ ಶೋಕ್ ಉಂಡು ರಿಮೋಟ್ ರಿಮೋಟ್ ಕಂಟ್ರೋಲ್ ದ ಅಂಚಿನ ಗಾಡಿ ಬೊಕ ಒಂಜಿ ರಡ್ಡ್ ಅಂಗಿ ತತ್ತ ಅಂಚಿನ ಗಾಡಿ ಇತ್ತು ಜಾವ ಗಿಫ್ಟ್ ಅದೇ ಕಂತಿರೇಟ ಅಂಡ ಕಾರ್ ಆನ್ ಬಾಲೆ ಒಂಜಿ ವರ್ಷದ ಬರ್ತಡೆ ಅಕ್ಲು ಕೋಡೆ ಬತ್ತೀನ ಆದ್ರೆ ಅಕ್ಲೆಲ್ಲ ಬರ್ಡೇ ಬಂತು ಅಕ್ಲು ಊರುಡು ಬರ್ಡೇ ಬಂತು ಬರ್ತೀನಿ ಫಸ್ಟ್ ಬರ್ಡೇ ಬೇಗ ಬರ್ಡೇ ಬಂದೇರು ಬರ್ಡೇ ಇನಿ ಓ ಲೈಕ್ ಬರ್ಡೇ ದಾನೆ ಒಂಜಿ ಕೇಕ್ ಕಟಿಂಗ್ ಬಂತೇರು ಸುಮಾರು ಜನ ಇತ್ತೆ ಇಲ್ಲ ಎಂಕ್ಲ ಫುಲ್ದ ಸಿಟಿಗೆ ಬತ್ತ ಎಂಕ್ಲ ಎನ್ನ ಇಷ್ಟದ ಸಿಟಿ ಓಲ್ತು ಉಂಡ ಲೈಕ್ ಲೈಕ್ಸ್ the building ತೋಜು ಜಾತ್ರೆ ಲೆಕ್ಕ ಮಾತಾಡ್ತೀವಿ ಅದೇ ಮಶ್ರೂಮ್ ಲೆಕ್ಕ ಬಂದಿರ ಬಿಲ್ಡಿಂಗ್ ಲೈಟ್ ಓ ಬಂಡಿ ಮಶ್ರೂಮ್ ಇತ್ತಲ್ಲ ಅವು ಅದೇ ಒಂದೊಂದು ಬಿಲ್ಡಿಂಗ್ ಒಂದೊಂದು ಥರ ಕಟ್ಟದೆ ಅದು ಎಂಚ ಸ್ಟೈಲ್ ಕಟ್ಟದೆ ಒಂದು glass dot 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 ಪೂರ ಉಂಡು ಅವು ಯಾಕರ್ದ ಪೂಜೆಗ್ ತೀರ್ಥ ತಲ್ತದ ಇತ್ತ ತೀರ್ಥ ತಲ್ತ ಗಾಡಿನ ಶುದ್ಧ ಮಂತಿತ್ತ ಫಸ್ಟ್ ಅಂಚ ಐತ ಡಾಟ್ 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 ತೋಚೋದುಂಡು ಲಾಂಗ್ ಡ್ರೈವ್ ಇಡೇ ಬತ್ತು ಮುಟ್ಟೋಣ Long night drive jolly ride Jolly drive long drive ಒಂಜಿ ನಾನ್ ಸ್ಟಾಪ್ ರಡ್ ಅವರ್ ಮೂಜಿ ಅವರ್ ಡ್ರೈವ್ ಮಲ್ಪೊಡು ಒಂದಿಲ್ಲ ಲಾಂಗ್ ಡ್ರೈವ್ ಏತ್ ಕಿಲೋಮೀಟರ್ ಬತ್ತಾ ಬತ್ತ ಸಾಧಾರಣ ಒಂಜಿ ಅಶ್ಪ ಐವ ಅಶ್ಪ ಕಿಲೋಮೀಟರ್ ಬತ್ತ ಅಂದಿದ್ರೆ ಲಾಂಗ್ ಡ್ರೈವ್ ಮೂಲ ನಾಲ್ಕು ಕೊಡ್ಬೇಡ ಇತ್ತೆ ಲಾಂಗ್ ಡ್ರೈವ್ ನಾನೊಂಜಿ ಡ್ರೈವ್ ಎಲ್ಲ ಒಂಜಿ ಶನಿವಾರ ಉಂಡ ಕಾಪೊಡು ಅಂಚೆ ಬಿಲ್ಡಿಂಗ್ ಮಾರೆ ನಾವು ಒಂದು ರೋಡ್ ವೈಜಾನ ಅಂದದೆ ಆಯ್ತಾ ವೈದ್ಯ ಅಣ್ಣ ಪೂರ ಆಮೆ ಇರ್ತದೆ ಇರಬೇಕು ಅಂತ ಮುಂದೆ ಇದ್ದಾಗ ವರಿಟೆ ಇರಬೇಕು ಹೆಚ್ಚು ಬಿಲ್ಡಿಂಗ್ ಮಾರ ಐಕ್ ಒಂಜಿ ಪುದರಪು ಐದ ಬಿದಾರ್ದುಳ್ಳಿಗೆ ನೂಡಲ್ಸ್ ನೂಡಲ್ಸ್ ಲಾಗ ದೀತೇರು ಏತ ಶೋಕದ ಇತ್ತ ಅಂಡರ್ ಗ್ರೌಂಡ್ ಅಟಲ್ ಟನಲ್ ಅವು ನೆಟ್ ಶಿಮ್ಲಾ ಅವು ಅಲ್ಲ ಟನಲ್ ಅದೇ ಮುಲ್ಪಟದ ಎತ್ತ ಚರ್ಕ ಒಂದು ಎಲ್ಲಿ ಟನಲ್ ಮುಳ್ಳು ಒಂಜಿ ಮಲ್ಲ ಉಂಡು ಆನಿವರ ಮೋದಿತ್ತಂತೆ ಹಾಸ್ಪಿಟಲ್ ಹಾಸ್ಪಿಟಲ್ ಎಂಚ ಉಂಟು ಲೈಟ್ ಐಟ್ಲ ಬಿಡ ಲೈಟ್ ಐಟ್ಲ ಡಿಸ್ಟರ್ಬ್ ಆಡ್ತಾರೆ ಹಾಸ್ಪಿಟಲ್ ಕಾರ್ನಿಷ್ ಉಂಡು ಎಂಕಲ್ ಇತ್ತ ಬೊಕ್ಕ ಇತ್ತ ಒಂಜಿ ಒಂಜಿ ರೌಂಡ್ ಆಂಡ್ ನಮ್ಮ ಪೋಪುನ ಇತ್ತೆ ಪಿರ ಅದೇ ಉಲಾಯ್ ಬಂದು ಜನ ಕಾರ್ನಿಷ್ ಉಲಾಯ್ ಪೋಪುಂಡೆ ಉಂದೆಕ್ ತುಲೆಗೆ ಡಿಸ್ಪ್ಲೇ ಎಂಚ ಬಾರ್ದೇರ್ ಅವು ಖಾಲಿ ಬಲೆ ಬಲೆ ಉಪ್ಪುನ ಆತೈತೆ ಈ ಬಾಲೆ ತುಲ ಎಂಚ ಡಿಸ್ಪ್ಲೇ ಮಾಡುವೇರ ಅವು ಖಾಲಿ ತೂಯರ ಇಂಚಿಡ್ ಪೂರ ಎಂಚ ಉಂಡು ಅಂಚೆನಪ್ಪು ಈ ಬಿಲ್ಡಿಂಗ್ ತೂಯರಿಗೆ ಖುಷಿ ಆಪುಂಡು ಪಿದಾಯಿ ತೂಪುನ ಅಂದೆಟ್ಟು ಎನ್ನ ಮೊಬೈಲ್ ಅಂಚೆ ಇಂಚಿ ಪೋಪು ನಿಕಲೆಗ್ ಸರಿ ತೋಚಾರ ಆಪುಜಿ ಎಂಕ್ ತೂಯರೆ ಖರ್ಚುಂಡು ಅಪ್ಪುಂಡು ಮುಡೇತ ತೂಂಡಲ ಅರಚಿ ಕಾರ್ನಿಷ್ ಬತ್ತನ ಗೊತ್ತಾಪುಂಡು ಅಲ್ಲ ಬಾಲೆ ಬರ್ತನತೆ ಇಂಚಿನ ಇರತ್ತ ಲೈಟ್ ಶನೆಟ್ಟ ಬೋತಲೆ ಅಲ್ಲ ಅವಳಂಚಿ ಬಾರಿಚದೆ ಅಂಚಿನ ಲೈಟ್ ಇರತ್ತ ಲೈಟ್ ಬತ್ತನ ಕಾರ್ನಿಷ್ ಬತ್ತನ ಲೆಕ್ಕ ನೆಟ್ ಏತ್ ಮಾಲಿಗೆದ ಬಿಲ್ಡಿಂಗ್ಸ್ ಉಂಡು ಉಂಡಿತ ಅಂಚು ಇಂಚು ಬತ್ತೆ ರಪ್ಪ. ಅಂಚು ಬಿಲ್ಡಿಂಗ್. ಅಂಚು ಬಿಲ್ಡಿಂಗ್ ಮಾರಿ ರೋಡ್ ಇಡಿ ಬಿಲ್ಡಿಂಗ್ ರೋಡೇ ಇಜ್ಜಿ ಮಲ್ಪ. ಒಂತ ಸಿಟಿ ಸೆಂಟರ್ ಕ್ಯಾಲಿ ಕ್ಯಾರಿ ಫೋರ್ ಬರ್ತಾ ನಾವು. City centre. City centre ಬರ್ತಾ. ಆ ಸಿಟಿ ಸೆಂಟರ್ ಮಿತ್ತದು ಮಿತ್ತರಂದು ನಾನು ನಾವು ತಿತ್ತದು ನಾಗ ರೋಡ್ ಒಂದು ತೋಚುಂತಿ ನಾನು ಅಂಚಿನ ಬಿಲ್ಡಿಂಗ್ಸ್. ಅಲ್ತರ ನೀರು ಮಿತ್ತು ಇಲ್ಲ ಹೋಗೋದಿಲ್ಲ ಬಿಲ್ಡಿಂಗ್ ಗ್ಲಾಸ್ ನೀರು ಅಂತಾರೆ. ಕ್ಲೀನ್ ತೋಜಾರೆ ಗಾಡಿದ ಗ್ಲಾಸ್ ದೆಕ್ಕೊಂದು ಕ್ಲೀನ್ ಆಗಿತ್ತೆ. ಅಂಚಿನ ಅಶೋಕದ ಬಿಲ್ಡಿಂಗ್. ಕ್ಲೀನ್ ಆಡೋದೈತೆ ಇದು ಕ್ಲೀನ್ ಆಯ್ತು. ಕ್ಲೀನ್ ತೋಚ ಯಾಕಡೆ ದೆಕ್ಕದುನ್ನ. ಅದೇ ಈಗ ಐತೆ ನೆನಪಾಯ್ತು. ಓಲ್ಡ್ ರೋಡ್ ಇರ್ತವ ಎತ್ತರ ಬಿಲ್ಡಿಂಗ್ಸ್ ಮಾತ ಮೆಟ್ಲು ಇಡೀ ರೋಡೇ ಉಪ್ಪುನು ಮೂಲು ಇಡೀ ಬಿಲ್ಡಿಂಗ್ಸೇ ಉಪ್ಪುನು ಮಲ್ಲ ಮಲ್ಲ. ಹೋಗುಂಟು. ಓಪನ್ ನಾನೊಂಜಿ ರೌಂಡ್ ಆವೊಂದು ಇಲ್ಲಡೆ ಹೋಗ್ಬೇಕ ಖರ್ಜುರದ ಮರ ತೀರ ಅವೇನೆ ಲೈಟಿಂಗ್ಸ್ ಪ್ಲಾನ್ ಬಂದಿರ ರೋಡ್ದ ಲೈಟಿಂಗ್ಸ್ ಕಾರ್ನಿಶ್ ಎಂಕಲ್ನ ಬಾಬುನ birthday night celebration ಅದೇ ಒಂದು ಮಂದಿನ ವಾಡ ಬರ್ನಟ. ಬೋಟದ ನಡುಟು ಸೆಲೆಬ್ರೇಷನ್ ಮಲ್ದಿನ ಜಾಗೆ ಅಂತ ಮಲ್ಪ ಮಳೆನ ಬಾಬುನ first birthday celebration ಮಂದಿನ ಅವ್ರು ಬೀಚ್ ಉಂಟು ಅವ್ರು ಹಿಂಗ್ ತೋಚು ನೀರ್ದ ನಡು ಬೋಟ್. ಬೀಚ್ ಹೊತ್ತಂದಲ್ಲೇ ಬೋಟು. ಮುಲ್ಪುರ ಬೋಟ್ ಉಂತುದು. ಮತ್ತೆ ಇತ್ತೆ ಮುಲ್ಪುರ ಬಂದಾಗ ಬಾಬುನ ಬರ್ಡೇ ಮಂದಿನ ನೆನಪ. ಒಂದು ಡ್ಯಾನ್ಸ್. ವಾ ಡ್ಯಾನ್ಸ್? ಡ್ಯಾನ್ಸ್ ಆಯ್ತು ಮತ್ತೆ ಐತಿ. ಎಂಚು ಬತ್ತೆ ಎಂಚು ಬತ್ತೆಗೆ ಎಂಚಿ ಡ್ಯಾನ್ಸ್ ಮಾಡ್ತೆ ನೆನಪು ಒಂಜಿ ಒಂಜೊಂಜಿ ಜಾಗೆಗೆ ಬನ್ನಾಗ ಒಂಜೊಂಜಿ. ಕೈ. ಕೈದಿದ್ದೀರ ಮಾತೆರೆಗ್ಲ ಹಾಯ್ ಹಾಯ್ ಮನ್ಪುನ್ ಹೋಗ್ನಗ್ಲಿ ಒಂದು ಒಂಜಿ ವ್ಯಾನ್. ಬಾಯ್ ಬಾಯ್. ರೌಂಡ್ ಅದೇನೋ ಒಂದು ರೌಂಡ್. ಪೊರ್ಲು ಬಿಲ್ಡಿಂಗ್ ತೂಯರಿಗೆ ಒಂಜಿ ಪೊರ್ಲು. ಎಂಕ್ಲ ಜಾಲಿ ರೈಡ್ ಬ್ಲಾಗ್ ನಿನಗೆ ಮುಗಿತಂದಲ್ಲೇ. ಇಂಥ ಬ್ಲಾಗ್ ಬರ ನಿಕಲೆಗೆ ಇಷ್ಟ ಅನ್ನೋದು ನಿಕಲೆಗೆ ಇಷ್ಟ ಆಯ್ತು ಬಲ್ಲ ಜಿಂಗ್ ಮಸ್ತ್ ಇಷ್ಟ. ಯಾರು ಮಾತ್ರ ಮಸ್ತ್ ಜಾಲಿ ಬ್ಲಾಗ್ ಬಲ್ತೆ ಮಸ್ತ್ ಇಷ್ಟ. ಸೊ ಇಷ್ಟ ಲೈಕ್ ಮನ್ಪುಲಿ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲಿ. ನನ್ನ ಆತ ಮಲ್ಲ ಫ್ಯಾಮಿಲಿ ಆವಡು. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. ಲವ್.